ಮತ್ತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಕವನರೈ ಕರಾವಳಿ ವ್ಲಾಗ್ಸ್. ಎಂಕ್ಲಿತ್ತೆ ದೂರ ಪೋಂದಿಲ್ಲ ಪಂಡ ಸುರತ್ಕಲ್ಗೆ ಪೋಂದಿಲ್ಲ ದಯಪಂಡ ಕೇಕ್ ಆರ್ಡರ್ ಉಂಡು ಅಂಚ ಡೆಲಿವರಿ ಕೊರ್ರೆ ಪೋಂದಿಲ್ಲ ಇತ್ತೆ ಮಧ್ಯಾಹ್ನ 1:10 ಒಂದು ಬತ್ತಡು ಅಂಚ 2:15 ಅಂಚಿ 2:15 ಉಲ್ಲ ಕೊರ್ರೆ ಬಂತೀರು ಅಂಚ ಇತ್ತೆ ಕೊರ್ರೆ ಪೋಂದಿಲ್ಲ. ನೆಕ್ಸ್ಟ್ ದೂರ ಪೂರ ಪೋಪದಾದ ಅಂತ ವ್ಯಾನ್ ತುಲೆ ನಮ್ಮ ಏತ್ ಲಾಂಗ್ ಡೆಲಿವರಿ ಕೊರ್ರೆ ಪೋಂದಿಲ್ಲ ನಿಕ್ಲಿಗ್ಲ ಹೋಮ್ ಮೇಡ್ ಕೇಕ್ ಬೋಡಿತ್ತಂಡ ಇಂಕ ಮೆಸೇಜ್ ಪಾಡ್ಲೆ ಇನ್ಸ್ಟಾಗ್ರಾಮ್ ಉಡ್ಲವು ನೆಟ್ಲ ಕಮೆಂಟೆಡ್ ಆಡ್ಲವು ಕೇಳ್ನೆಂಡ ಏನು ಆರ್ಡ್ರ್ ಡೆಲಿವರಿ ಕೊರ್ಪೆ ನಿಕ್ಲಿಗ್ಲ ಯಾನ್ ಉಪ್ಪುನು ಕಿನ್ನಿಗೋಳಿ ನಿಯರ್ ಕೊಡೆತೂರು ಉಪ್ಪುನು ಯಾನ ಮುಲ್ಕಿ ಬೊಕ್ಕ ಸುರತ್ಕಲ್ ಅಂಚ ಪೂರ ಆರ್ಡ್ರ್ ಇತ್ತನದೆ ತೊನ್ನೆ ಹೋಮ್ ಡೆಲಿವರಿ ಎಲ್ಲ ಕೊರ್ಪೆ ಬೋಡಿತ್ತಂಡ ಇಂಕ ಪಲ್ಲೆ ಫ್ರೆಶ್ ಆದ್ ಒಂಜಿ 3 hours ದುಂಬ ಅಂಡ್ಲ ಇಂಕ ಪನೋಡು ದುಮ್ನಾನಿ ಪಂಡಲ ಓಕೆ ಇಜ್ಜುಂಡ ಇಂಕ 3 hours ತುಂಬು ಇಂಕ ಪಂಡ ಅಂಡಲ ಓಕೆ ಪಂಡ ಸ್ಪಾಂಜ್ ಪೂರ ಏನು ಆರ್ಡ್ರ್ ಬತ್ತಿ ಬೊಕ್ಕನೆ ರೆಡಿ ಮಂತ ಕೊರ್ಪುನು ಅಂಚ ಅಪಗ ಪಂಡ ಇಂಕ ಬಂಗ ಹಾಕೊಂಡು ಪಂಡ ಕೋಲ್ಡ್ ಪೂರ ಆವಡಾಪುನದೆ ಅಂಚ ಅದು ಪೋಂದುಲ್ಲ ಐತೆ ರೀಚ್ ಆತಿಜ ಸುರತ್ಕಲ್ ಎಂಕಲ್ ತುಲೈತಿ ಸುರತ್ಕಲ್ ರೀಚ್ ಆಯ ಅವಿಲ್ ಮಿಲ್ಕ್ ಪರ್ಕನ ಅಂಡಿ ಬೆಚ್ಚ ದೊಂಬುಗು ಕೋಲ್ಡ್ ಪರ್ಕನ ಅಂಡಿ ಎಂಚ ಅವಿಲ್ ಮಿಲ್ಕ್ ದಡೆ ಎಂತಯ ಅವಿಲ್ ಮಿಲ್ಕ್ ಎಂಕನ ಫೇವ್ರೇಟ್ ರಡ್ಡು ಜನ ತಲ ಇಂಕ್ಲೇಕಿ ನೀವಲಿಡ ಅವಿಲ್ ಮಿಲ್ಕ್ ಒಜ್ಜಿ ತಿಕ್ಕುಜಿ ಮಕ್ಕ ಊರ ತಿಕ್ಕೊಂಡು ನಮ್ಮ ಕೋಲ್ಡ್ ಅವಿಲ್ ಮಿಲ್ಕ್ ತಿಕ್ಕೊಂಡು ತುಲೆ ಸ್ಟ್ರಾಬೆರಿ ಅವಿಲ್ ಮಿಲ್ಕ್ ಆರ್ಡ್ರ್ ಕೊಡ್ತಿದ್ದೆ. ಚಾಯ್ ಬರ್ತಿದೆ ಕೇಕ್ ಕೊಡ್ರೆ ಅಂದು ಬಲ ತುಲೆ ಅವಳುಲ್ಲ ಈ ಕೂರೋಡಿ ನೀಡೆ ಬನ್ನಾಗ ಮೋನೆದೆ ಇಜ್ಜಿ ದೆಪ್ಪೊಲೆದ ಮೊಲ್ಲೆಗಿಂದ ಕೇಕ್ ಕೊರ್ರೆ ಫೋನ್ ಆತ ದೂರ ಇಡೆ ಮುಟ್ಟ ಬರ್ಪಾವತ್ತ ಒಂಜಿ ಇಂಕ ವನಸ್ಪುರದ ಎತ್ತುಕೋರೋಡು ಐಸ್ ಕ್ರೀಮ್ ಅದ ಅಂಡಲ್ಲ ಮಗ ಇಡೆ ಮುಟ್ಟ ಬತ್ತ ಕೊರ್ದು ಓಡ ನಿಕ್ ಮುಂಕು ಅಲ್ಲಾರು ಕೈ ಈ ವನಸ್ತೆ ತರ್ಪುಜ ಐನ್ ಕೇಕ್ ಅದು 10 ಕೇಕ್ ಆಫರ್ ದೀಪ ಐನಕ್ಕೆ ಬರೋದ ಅದು ಆಫರ್ ಈ ಒಂದೊಂದು ಕೆಜಿದ ಐನ್ ಕೊಡ್ತೋಂಡ ಆಫರ್ ಕೊಡ್ತೇವೆ ಅರ್ಧ ಕೆಜಿದ ಅದ ಪತ್ತು ಕೇಕ್ ಕೊರಿ ನಾನು ಆರ್ಡ್ರ್ ಒಂದು ಕೊರ್ಪೆ ಆಫರ್ ಕೊರ್ಪೆ ಒಂಜಿ ಕೇಕ್ ಫ್ರೀ ನಿಕ್ ಒಂಜಿ ಕೆಜಿದ ಬರ್ಪನ ಅವನಸಗು ಮುಜಂಟಿ ತುಲೆ ಬತ್ತಿನ ಪೆಟ್ರೋಲ್ದ ಕೇಕ್ ಎಕ್ಸ್ಟ್ರಾಗೆ ಬತ್ತಿನ ಪೆಟ್ರೋಲ್ದ ಕೊಡ್ಬೇಕು ಮಲ್ಲಿಂಗಿನ ಎಲ್ಲಿ ಬಿಸ್ನೆಸ್ ಅರ್ಧ ಕೆಜಿ ಚಾಕ್ಲೇಟ್ 500 ರೂಪಾಯಿಗೆ 500 ರೂಪಾಯಿ ಇಂಚಿನಯ್ಯ ಅರ್ಧ ಕೆಜಿ ಸರಿ ಇದು ಎಂದು ತುತ್ತನಯ್ಯ ಈ ಕಂತು ಕೊಡ್ತಿದ್ದೆ ಟೇಸ್ಟ್ ನೋಡಿ ರೀತಿಯಲ್ಲಿ ಕೊಡ್ತೀನಿ ಅಷ್ಟಿದ ಒಂದು ಜಲೆಗ್ಲ ಕೊಡ್ತೆ ಏತು ಕೊಡ್ತೆ ಮೂಜಿ ಕೊಡ್ತಿದ್ದ ಯಾವ ನಿನ್ನ ಬೆಂಚಿಗೆ ಅವೇ ಬರ್ಪೆ ಸರಿ ಉಂಟು ಸರಿ ಸಬ್ಸ್ಕ್ರೈಬ್ ಅನ್ಕುಲ ಮಂದನ ಇಂದಿನ ಸಬ್ಸ್ಕ್ರೈಬ್ ಇಂದಿನೊಂದು ಬಾಯ್ ಬೇ ಬರ್ಡೇ ಮುಗಿ ಖಾಲಿ ತಿನ್ರಿ ಆರ್ಡ್ರು ಅನ್ಕೋ ಮಲ್ಲೇಜ್ ಆಫರ್ ಕೊರ್ಕ ನೆಕ್ಸ್ಟ್ ಆರ್ಡ್ರಿಗೆ ಆಫರ್ ಒಂಜಿಗಿಲ್ಲ ಆರ್ಡ್ರ್ ಕೊರು ಚೋಪರ್ ಒಂದಿಲ್ಲ
ಯಾವಿದಾವಲ್ಲ ಯಾ ಪಾಡಿ ಹೋಗ್ಬೇಕು ಯೂಟ್ಯೂಬ್ ಬಾಯ್ ಯಾರು ಮನಸ್ಸು ವರ್ಕ್ ಮಾಡಕ್ಕೆ ಹೋಗಿ ನೆಲ್ಲ ಕೂಡ ನಿನ್ನೆ ಇದು ಬರ್ತು ಮನಸ್ಸು ಅದು ಕೊಡುವ ನಿಂಗೆ ಮಂಜಾರ ಅಂದು ಹೇಳ್ಬೇಕಲ್ಲ ಅದು ಇಂಟು ಜನ ನನ್ನವರ ಬಣ್ಣ ಕನಕದ ಈ ಕೋರೋಡೆ ಹೆಂಗೆ ಬಲ್ಲ ತಿರ್ತು ಹೋದಂಗಲ್ಲ ತಿಂದು ಬರ್ಕ ಹಾಂ ಬರ್ತಾನೆ ಬಾಯ್ ಥ್ಯಾಂಕ್ ಯು ಬಾಯ್ ಬಾಯ್ ಓಕೆ ನಾನು ಫಸ್ಟ್ ಆರ್ಡ್ರ್ ಒಂಜಿ ಕೊರ್ದು ಬರ್ತೆ ನಾನೊಂಜಿ ಆರ್ಡ್ರ್ ಉಂಟು ಅವು ಎಲ್ಲಿ ಆರ್ಡ್ರ್ ದಾದ ಪಂಡ ಇಂದು ದಾದೆ ಗೊತ್ತುಂಡೆ ಜಾರ್ ಕೇಕ್ ಒಂದು ರಸ್ಮಲೈ ಜಾರ್ ಕೇಕ್ ಒಂದು ಏನು ಫ್ರೆಂಡ್ ಚೆನ್ನಾಗಿದೆ ಕೆರೆ ಕಾರ್ಡ್ ಅಲ್ಪೊಪ್ಪೋನು ನಾನು 4 ಆರ್ಡ್ರ್ ಕೊಡ್ದಿತ್ತೀರಿ ಇದೇ ಫೋನಾಗ ಎಂಕಲ್ ಆಂದಿವೆ ಎಂಕ್ಲೆಗೋರ ಹೆಜ ಮಾಡಿ ಒಂಜಿ ಎನ್ನ ಫ್ರೆಂಡ್ನ ಹೋಟೆಲ್ ಓಪನ್ ಆಗ್ತೇನೆ ಮುರಣಿ ಮಾಮನ ಇಲ್ಲೊಕ್ಕೆಲ್ದಾನಿ ಅಕಲ ಹೋಟೆಲ್ ಓಪನ್ ಇತ್ತು ನಾನು ಚಾನಿ ಪೋರ ಹತ್ತಿಜಿ ಅಂಚಾದ ಇಂಕ್ಲೀನಿ ಒನಸ ಕಡೆ ಪೋಂದಿಲ್ಲ ಅಂಚ ಪೋನಾಗ ಹತ್ತನೇ ಟಾಕಲ್ ನಾವು ಫ್ರಿಜ್ ಹಿಡ್ದು ಇದು ಪೋನಾಗ ಕೆರೆ ಕಾರ್ಡ್ಗೆ ಅಂದಿವೆ ಪೋನಾಗ ಹೆಂಗೆ ಕೆರೆ ಕಾರ್ಡ್ ಕೊರ್ದು ಕೂಪಿನ್ ಅಂಚ ಅಂಚಂದು ಸಿಂಗಲ್ ಒಂಜಿ ಆರ್ಡ್ರ್ ಇತ್ತು ಎಲ್ಲಿ ಆರ್ಡ್ರ್ ಮತ್ತೆ ಡಾಮಿನೋಸ್ ಬರುತ್ತೆ ಚೊಕೊಲವೈರಿಗೆ ಗಾರ್ಲಿಕ್ ಬೇಕು 250 ಆಗ್ತದೆ ಒಂದು ರೆಡ್ ಪಿಜ್ಜಾ ಬರ್ಕೊಂಡೆ ರೆಡ್ ಪಿಜ್ಜಾ 299 ಓಕೆ ನೇತೋ ಬದಲು ಇಂಕ ಒಂದು ಕೊರ್ಲೆ ಚೊಕೊಲವ ಅಷ್ಟೇ ಏನಿತ್ತೆ ಸುರತ್ಕಲ್ದ ಡೊಮಿನೋಸ್ ಪಿಜ್ಜಾ ಬತ್ತ ಪಂಡ ಎನ್ನ ಮಗಳಿಗೆ ಪಿಜ್ಜಾ ಪಂಡ ಮಸ್ತ್ ಇಷ್ಟ ಅಂಚಾಲು ಎಂಗ್ಲಿತ್ತ ವನಸು ಪೋಂದಿಲ್ಲ ತಾಲಿಂಚಾಲು ಅಂಚಾದ ಅಲ್ಲಿಗೆ ಒಂಜಿ ಸ್ಕೂಲ್ ಒಟ್ಟು ಬಂದಾಗ ಸರ್ಪ್ರೈಸ್ ಕೊರ್ಕ ಪಂಡದು ಸುರತ್ಕಲ್ದ ಡಾಮಿನೋಸ್ ಬತ್ತ ಅಕಲ ನಂಬರು ಕಾಲ್ ಮಂತ್ ಸಾಕೊಂಡು ಕಾಲ್ ತೆತ್ತೋ ಇಚ್ಚಾಣ ಬೊಕ್ಕ ಅಂಚ ಡೈರೆಕ್ಟ್ ಇತ್ತು ಆರ್ಡ್ರ್ ಕೊರ್ರೆ ಬತ್ತೀನಿ ಅಂಚ ಆರ್ಡ್ರ್ ಕೊರಿಯೆ ಏನಿತ್ತು ಸುರತ್ಕಲ್ಡು ಆರ್ಡ್ರ್ ಉಪ್ಪುನ ಕೇಕ್ ಆರ್ಡ್ರ್ ಇತ್ತಣ್ಣತೆ ಅಲ್ಲೆನ್ನ ಕ್ಲಾಸ್ಮೇಟ್ ಎಂಕಲು ಮುಡಿ ಪುಸ್ಕೊಲ್ಡು ಒಟ್ಟಿಗೆ ಕಲ್ದೇನೆ ಅಂಚದ ಆಲಿತ್ತೆ ಮುಡಿ ಪೂರ್ತಿದೆ ಸುರತ್ಕಲ್ಗೆ ಡೈಲಿ ಜಾಬ್ಗೆ ಅಪ್ ಆ್ಯಂಡ್ ಡೌನ್ ಮಾಡ್ಕೊನು ಅಂಚ ಅಕಲ್ನ ಕಂಟಿನ್ಯೂ ಮುರನಿಂಚ ಆರ್ಡ್ರ್ ಇತ್ತಣ್ಣ ಅಂಚೆ ಏನಿಲ್ಲ ಆರ್ಡ್ರ್ ಕೊಡ್ದಿತ್ತಲ್ಲ ಅಲ್ಲ ರೆಗ್ಯುಲರ್ ಅದು ಬಟರ್ ಸ್ಕಾಚ್ ಆರ್ಡ್ರ್ ಕೊರೊಂದಿತ್ತಲ್ಲ ಅಲ್ಲಿ ನಾವು ವೇ ಫೇವ್ರೇಟ್ ಇತ್ತಣ್ಣ ಯಾಮಂಡೆ ಏಪಲೆ ಏತವು ವೇ ಟ್ರೈ ಮಾಡ್ಕೊ ಅವರ ರಸ್ಮಲೈ ಟ್ರೈ ಮಾಡ್ತಲ್ಲ ಅಂಚಲ್ಲಿ ಹೊರ ರಸ್ಮಲೈ ಟ್ರೈ ಮಾಡ್ತದ್ದು ಇನಿ ಅಂಚಲ್ಲಿಗೋ ಮಸ್ತ್ ಇಷ್ಟ ಆದಿತ್ತು ಅವೇ ಆರ್ಡ್ರ್ ಕೊರೊಂದಿಲ್ಲ ಅಲ್ಲಿ ಇತ್ತೆ ಬ್ಯಾಕ್ ಟು ಬ್ಯಾಕ್ 2-3 ರಸ್ಮಲೈ ಆರ್ಡ್ರ್ ಕೊರ್ನಿ ಅಂಚತ್ತೆ ನಾನು ಅಲ್ಲಿಗೆ ಇಡೆಗೆ ಡೆಲಿವರಿ ಕೊರ್ರೆ ಬರ್ತೀನಿ ಅಂಚಕ್ಕೆ ಮೂಲೆ ಕೈತಲ್ಲ ಡಾಮಿನೋಸ್ ಅತ್ತೆ ಸುರತ್ಕಲ್ಡ್ ಅಲ್ಲಿ ಬೇಟಿಕೊಂಡು ಗೊತ್ತು ಅಂಚೆ ಆಯ್ತು ಡಾಮಿನೋಸ್ಗೆ ಬರ್ತೀನಿ ಐತೆ ನಾನು ಅಜ್ಜಿ ಸೀದಾ ಹಿಂಗೆ ಲೆಜ ಮಾಡಿ ಕೋಪ ಲೆಜ ಮಾಡಿ ಅವೇನ ಫ್ರೆಂಡ್ನ ಹೋಟೆಲ್ಗೆ ಫಿಶ್ ಫುಡ್ ಲ್ಯಾಂಡ್ ಹೋಟೆಲ್ ಅವು ಏನು ತೂಪವೆ ಫುಡ್ ದಾದ ಸ್ಪೆಷಲ್ ಉಂಡ ಇಂಚು ಒಪ್ಪುಂಡು ದಾದ ಬಂತ ನಿಕ್ಲೆಲ್ಲ ಇಂಚೆ ಏಜ್ ಮಾಡಿದ ನಿಯರ್ ಬರ್ರೆ ಇತ್ತು ನಾನು ನಿಕ್ಲೆಲ್ಲ ಟ್ರೈ ಮಾಡ್ಕೊಳ್ಳಿ ಎಡ್ಡೆ ಇತ್ತಣ್ಣ ಕೊಂಜಿದಾದ ಗೊತ್ತುಂಡೆ ಚಾನಲ್ ಮಸ್ತ್ ಜನ ತೂದು ಅಂಚೆನೆ ಪೋಂದಿಲ್ಲ ಸಬ್ಸ್ಕ್ರೈಬ್ ಮಂತೊಂದು ಇಜ್ಜರು ಆಯ್ನ ಸಬ್ಸ್ಕ್ರೈಬ್ ಮಂತ್ಲೆ ಸಪೋರ್ಟ್ ಮಂತ್ಲೆ ನಮ್ಮ ಮಕ್ಳು ಒಂಚೂರು ನಾನು ಎಡ್ಡೆಡ್ಡ ವೀಡಿಯೋ ಪಾಡೊಂದು ಉಪ್ಪು ಸಬ್ಸ್ಕ್ರೈಬ್ ಮಂತದ್ದು ಲೈಕ್ಸ್ ಪೂರ ಕಮೆಂಟ್ ಕೊಡ್ದು ಶೇರ್ ಪೂರ ಮಂತ್ಲೆ ಗ್ರೋತ್ ಮಸ್ತ್ ಕಮ್ಮಿ ಪೋಂದುಂಟು ಪಂಡ ಅವೆ ಸಬ್ಸ್ಕ್ರೈಬರ್ ಪಂಡ ನಮ್ಮ ತುಳುನಾಡದಕ್ಕಲು ಮಸ್ತ್ ಈತ ಜನ ಉಳ್ಳಾರು ಆಂಡ ಕಾಲು ಎನ್ನೆಟ್ಟಿದ್ದೆ 224 ಆತೆ ಆತೀನಿ ಸಬ್ಸ್ಕ್ರೈಬ್ ಏನು ಈತ ವೀಡಿಯೋಸ್ ಪಾರ್ದಲ್ಲ ಒಂಜಿ ಆಯ್ನಾತ ತೂದಿ ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ ವೀಡಿಯೋ ತೂದು ಅಂಚೆನೆ ಪೋಚಿ ಹಿಂಗಲ್ಲ ಟೋಲ್ ಕಡತ ಹೆಜ ಮಾಡಿದ ಟೋಲು ಉಡುಪನೆ ಅಭಿನವ್ ಹೋಟೆಲ್ದ ಬರೀಟು ಅಂತೀರು ಊರುಂಡೆ ಅಭಿನವೇ ತೋಚಿ ಯೂಟರ್ನ್ ಹಾಕ್ಯಾರ ಅಂತೀರು ಅಲ್ಲಿ ಅಲ್ಪೊಂಡು ಫಿಶ್ ಲ್ಯಾಂಡ್ ಅಭಿನವ್ ಹೋಟೆಲ್ದ ಬರೀಟಿ ಯೂಟರ್ನ್ ಹಾಕೋದು ಬೋರ್ಡಿತ್ತೆ ಯೂಟರ್ನ್ ಮಾತ್ರ ಭಾರಿ ಲಾಂಗ್ದ ಯೂಟರ್ನ್ ಮುಲ್ಪ ಓಡಿ ಪೋಯ್ನಾದ ತಿಕ್ಕುಜಿ ಏನ ಕಣ್ಣನಿ ಖಾಲಿ ಕೈ ಬಾಸ ಇಡು ಬಂತು ಏರ್ ನಾವು
ಬಾಯ್ಸ್ ಲವರ್ ರೆಜ್ಜಿ ಮೋನೆ ಲವರ್ ರೆಜ್ಜಿ. ಓಕೆ ಫೈನಲಿ ರೀಚ್ ಆಯ ತುಲೆ ಮೂಲೆ ಫಿಶ್ ಲ್ಯಾಂಡ್. ಈಗ ಪೂನಾಗಿತ್ತ ಖಾಲಿ ಅದುಪ್ಪು ನಾನು ಪೂರ 2 ಗಂಟೆ 2 ಕಾಲಾಣ ಎಂಗ್ಳು ಬಂದ ಪೂರ ಖಾಲಿ ಅಂಡ ಲೆವನಸ್ ಬರ್ತೇನೆ ಎಂಕಲ್ನ 3 ಮೀನು ಬತ್ತಂಡು ದಾದಾ ಗೀ ರೋಸ್ಟ್ ಬೊಂಡಸ್ ಗೀ ರೋಸ್ಟ್ ಬತ್ತಂಡು ವನಸ್ ಮಂತ್ ತಿಕ್ವೆ ಶಿಲ್ಪ ದಾದಿ ಅಂದು ಅತ್ತಿ ಎಂದುದು ಅದು ರೈಸ್ ಜ್ಯೂಸ್ಗೆ ಶಿಲ್ಪನ ಫಿಶ್ ಲ್ಯಾಂಡ್ ದ ಸ್ಪೆಷಲ್ ಜ್ಯೂಸ್ ನಂದು ಎಂಕಲ್ನ ಓನರ್ ರೋಹಿತ್ ಅನ್ನೆ ಬಂದು ನಮ್ಮ ಓನರ್ ನಾನು ಆರ್ಡರ್ ಕೊಡ್ತಾ ತೂಕ ಫುಡ್ ಎಂಚೋಂಡು ತೂಕ ಎಡ್ಡೆಜ್ರೆ ನೆರ್ಪುನ್ ಬೇರೆ ಎನ್ನೆಟ್ಟು ಮೆಮೊರಿ ಫುಲ್ ನನ್ನ ಹಸ್ಬೆಂಡ್ ನೆಟ್ ಮಂತೊಂದುಲ್ಲ ವಿಡಿಯೋ ಒಂದು AC ರೂಮ್ಗೆ ವಾಶ್ರೂಮ್లో ಉಂಟು ಜೆಂಟ್ಸ್ ಬೇತೆ ಲೇಡೀಸ್ ಬೇತೆ ಹೋಗಿ ಓಡಾರ ಆಯ್ತಣ್ಣ ಕಿಚನ್ ಬೊಂಡಸ್ ಗೀ ರೋಸ್ಟ್ ಮಂತೊಂದುಲ್ಲೆ ಫ್ರೆಶ್ ಮೀನ್ ಇರ್ತೈತಲೆ ಫ್ರೆಶ್ ಕಂತು ಗಪ್ಪ ಮನ್ಪೋನು ಹೌದಾ ಒಂದು ರೈಸ್ ಜ್ಯೂಸ್ ಸ್ಪೆಷಲ್ ಮುಲ್ಪದ ಮಸ್ತ್ ಉಂಟು ಟೇಸ್ಟ್ ಮಂತೆ ಕಾಪುನಿ ವೆಜ್ ಸಾರು ಚಿಕನ್ ಗ್ರೇವಿ ಒಂದು ಫಿಶ್ ಗ್ರೇವಿ ಕ್ಯಾಬೇಜ್ ಸುಕ್ಕ ಬೆಚ್ಚನೀರು ಕಚ್ಚಂಬರಿ ಚಟ್ನಿ ಸಲಾಡ್ಸ್ ಪೂರ ದಿತ್ತೇರು ತುಲೆ ಹಟ್ಟೆಲ್ಲ ಹಾಕೊಂಡು ಐಟ್ ನಮಕ್ ಆ್ಯನಿವರ್ಸರಿ ಬರ್ಡೇ ಪಾರ್ಟಿ ಅಂಚ ಪೂರ ಪಂಡ ಒಂತೆ ಜನ ಮಂತದ ಅಂಚಲ ಮನ್ಪೋದಿ ರೋಡ್ ಸೈಡ್ ಉಂಡು ಹೈವೇದ ಉಲ್ಲ ಇಲ್ಲ ಉಂಡು AC ಆಯ್ತು ಉಲ್ಲ ಇಪ್ಪೋನು ಗೀ ರೋಸ್ಟ್ ಸ್ಪೆಷಲಿ ಮಸ್ತ್ ಎಡ್ಡೆ ಇತ್ತನ್ ಬೊಕ್ಕ ಇರ್ನ ಇಂಜಿನ ಒಂದು ಗೋವೋ ಗೀ ರೋಸ್ಟ್ ಸ್ಪೆಷಲಿ ಮಸ್ತ್ ಎಡ್ಡೆ ಇತ್ತನ್ ಬೊಕ್ಕ ಇರ್ನ ಇಂಜಿನ ಒಂದು ಗೋವೋ ಈ ಸ್ಮಾಲ್ ಬಿಸ್ನೆಸ್ಗೆ ಸಪೋರ್ಟ್ ಮನ್ಪುಲೆ ಎಂಗ್ಲಿತ್ ತಲ್ಪದ ವನಸ್ಪುರ ಅದು ಪಿದಾಡಿಯ ಮನಸ್ ಮಸ್ತ್ ಶೋಕ್ ಇತ್ತಂಡು ಬೊಂಡಸ್ ಗೀ ರೋಸ್ಟ್ ಮಸ್ತ್ ಎಡ್ಡೆ ಇತ್ತಂಡು ಚೆನ್ನಿಗಲ್ಲ ಮಂಚಿದೆ ಪೋರೆತ್ತಂಡ ಪೋಲೆ ಟ್ರೈ ಮನ್ಪುಲೆವರ ಚಪಾತಿ ದೋಸೆ ಪೂರ ಉಂಡು ಪೂರ ಎಷ್ಟಾದ ಹೋಮ್ ಮೇಡ್ ದನಿ ಯೂಸ್ ಮನ್ಪುನು ನಾವು ನಡ್ತಂದ್ ಬರ್ಪಿ ನೀರು ಬಂದು ಎಂಕ್ಲು ಉಪ್ಪಿರ ಕಾಲ್ ಕೊರ್ಪಿನ್ ನಡ್ತಂದ್ ಒನ್ ಚೇಂಜ್ ಐಕೆ ಜಿಪೇ ಮಲ್ಪ್ಲಾರ ಐಕ್ ಮನ್ಪುಡ ಶೇ ಬೈ ಏತವಲ್ಲ ಮನಸ್ಸು ಹಾಯ್ ಬಲ್ಲೆ ನನ್ನ ಮಗಲ್ ಸ್ಕೂಲ್ ಹಿಡ್ದು ಬತ್ತಲು ಬಲ್ಲೆ ಟೀಚರ್ನ ಬಸ್ ಬೈದಿನ ಗೊತ್ತೇಜಿ ಮಮ್ಮ ಎಂಕ್ಲೇಗ್ ಯಾನ್ ಏರ್ ಬರ್ಪಿನ್ ತುಪ್ಪಿನಿಯ ದೇವಿ ಟೀಚು ಹಾರ್ನದೆಲ್ಲ ಪಾಡ್ದಿಜೀರು ಡೋರ್ ಬಾಲ್ ಡ್ರೈವರ್ ಪೇರು ಅಕಲ್ದಾದೆ ಟೀಚರೇ ಸರ್ಪ್ರೈಸ್ ಉಂಟು ಐಸ್ ಕ್ಲೋಸ್ ಮನ್ ಪ್ಲೇಗೆ ಗಿವ್ ಮಿ ಹ್ಯಾಂಡ್ ಇಷ್ಟಾನೆ
ಪಿಜ್ಜಾ ಇಷ್ಟ ಆಗ್ತದೆ ಇಷ್ಟನೇ ಇರೆಗುಂದು ಅಡೆ ಮುಟ್ಟಬಹುದು ಕಂತೀನಿ ಅಮ್ಮ എനിക്കൊന്ന് മാറ്റി വെക്കേ ಮಾತ್ರ ಏರು ದಾದ ಮಾತ್ರ ಪುರಿತಾನೆ ಪುಕೈಂದಿನ ಇಂದದ ಮಾತ ಅವು ಪುರಿತಮಮ್ಮ ಇತ್ತ ಪರೋಡತೆ ಬೋದು ಇತ್ತ ಪರ್ರೆ ಬಂದಿರಿ ಕಿಚು ಇತ್ತ ಇನಿ ಪರ್ರೆ ಬಂದಿರಿ ಓಕೆ ಗೈಸ್ ಎಂಕ್ಲ ಇಲ್ಲ ರೀಚ್ ಆಯ ಇಡಗಿ ಲಾಗ್ ಏನ್ ಮಂತೊಂದುಲ್ಲ ನಿಕ್ಲೆಗ್ ಇಷ್ಟ ಆದುಪ್ಪುಣ ಎನ್ಮ ಇಷ್ಟ ಆದಿತ್ತನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇಷ್ಟ ಆದಿತ್ ಜಿಂಡಲ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪುಲೆ ಓಕೆ ಬಾಯ್ ನೆಕ್ಸ್ಟ್ ಲಾಗ್ ಇರ್ತಿಕ್ವೆ ಬಾಯ್ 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 ಬಲ್ಲೆ